ಇದು ನಾನು ರವಾ ಉಂಡೆ ಮನ್ಪರೆ ಬೋಡಿತ್ತನ ಇಂಗ್ರೀಡಿಯೆಂಟ್ಸ್ ನಾನು 1 ಕಪ್ ರವಾದೆ ತೊಂದೆ. ಮುಕ್ಕಾಲು ಕಪ್ ಸಕ್ಕರೆ, ಬೊಕ ಗೋಡಂಬಿ ದ್ರಾಕ್ಷಿ, ಬೊಕ ಏಲಕ್ಕಿ ಪೌಡರ್, ಬೊಕ 2 ಸ್ಪೂನ್ ತುಪ್ಪ, ಬೊಕ 1 ಬೌಲ್ ದಾತ್ ಕಾಯಿ ತುರಿ. ಇತ್ತೆ ಸ್ಟಾರ್ಟ್ ಮನ್ಪುಗ ಸ್ಟವ್ ಆನ್ ಮಂತದ್ದು ತವದಿತ್ತೆ. ಇತ್ತೆ 2 ಸ್ಪೂನ್ ದಾತ್ ತುಪ್ಪ ಪಡ್ಗ, 2 ಸ್ಪೂನ್ ತುಪ್ಪ ಪಾಡಿಯೆ. ತುಪ್ಪ ಬೆಚ್ಚವಡ್ ಇತ್ತೆ 1 ಕಪ್ ದಾತ್ ರವ ತೆತ್ತೊಂದೆ. ತುಲೆ ಈ ಕಪ್ 1 ಕಪ್ ಒಂದು ಶೋಕುಡು ತುಪ್ಪಡ್ ಫ್ರೈ ಅವಡ್. ಸ್ಲೋ ಫ್ಲೇಮ್ ದೇದು ಶೋಕುಡು ರವನ ಫ್ರೈ ಮನ್ಪೊಡು. ತುಲೆ ಕ್ಲೀನ್ ಅದು ಫ್ರೈ ಮಂತದೆ ತುಪ್ಪಡ್. ಇತ್ತೆ ನೇನು ದೆಪ್ಪುಗ ಒಂಜಿ ಪ್ಲೇಟಿಗೆ ತುಲೆ ಕ್ಲೀನ್ ಅದು ತುಪ್ಪಡ್ ಫ್ರೈ ಆಂಡ್ ರವ ಕರೆಂಚೆರ ಬೆಲ್ಲಿ ಫುಲ್ ಸ್ಲೋದಿದು ಫ್ರೈ ಮನ್ಪೊಡು. ಇತ್ತೆ ನೆಕ್ಕೆ 1 ಕಪ್ ತಾರೆ ಪಡ್ವೆ, ಶೋ ಕೂಡ ಮಿಕ್ಸ್ ಮಾಡ್ಪುಗ. ಒಂದು ಇತ್ತೆ ಯಾವ ಇತ್ತೆ ಪ್ಲೇಟಿಗೆ ದೆಪ್ಪುಗ ಒಂಜಿ ಪ್ಲೇಟಿಗೆ ದೆತ್ತೊಂದುಲ್ಲೆ. ಅವೇ ತವಾಗ ಚೂರು ತುಪ್ಪ ಪಡೊಂದು ಗೋಡಂಬಿ ದ್ರಾಕ್ಷಿ ಫ್ರೈ ಮಾಡ್ಬೋದು. ಇತ್ತೆ ಅವೇ ತವಕ್ಕೆ ಸಕ್ಕರೆ ಪಡ್ಗ 1 ಬೌಲ್ ದಾತ್ 1 ಬೌಲ್ ಬುರ್ಚಿ ಮುಕ್ಕಾಲು ಇತ್ತಂಡೆ ಯಾರು ಮುಕ್ಕಾಲು ಸಕ್ಕರೆ ಪಡ್ದೆ. ನೆಕ್ಕು ಒಂಜಿ 2 ಸ್ಪೂನ್ ದಾತ್ ನೀರು ಪಡ್ಗ ಶೋಕುಡು ಮೆಲ್ಟ್ ಅವಡು ಸಕ್ಕರೆ. ದಲ ಪಾಕ ಬರೋಡು ಒಂದಿಚ್ಚಿ ತಲೆ ಒಂಜಳೆ ಪಾಕ ಬೈದನು ಒಂಜಳೆ ಪಾಕ ಬೈದನು ಯಾವ ನಾನು ನೆಕ್ಕಿಯಾನ ರವ ಪಾಡುವೆ ಫ್ರೈ ಮಂತಿನ ರವ ಪಡ್ಗ.
ಪೂರ ರವೆ ಪಾಡೊಂದುಲ್ಲ. ನೆಕ್ಕಿತ್ತೆ ಏಲಕ್ಕಿ ಪಾಡುವೆ, ಏಲಕ್ಕಿ ಪೌಡರ್ ಬೊಕ್ಕ ಗೋಡಂಬಿ ದ್ರಾಕ್ಷಿ ತುಪ್ಪಡು ಫ್ರೈ ಮಲ್ದಿದ್ದನ ಒಂಜಿ ಸ್ಪೂನ್ ದಾದ ತುಪ್ಪ ಪಾಡುವೆ. ಮಿಕ್ಸ್ ಮಲ್ಪುಗ ಶೋ ಕೊಡು. ಸ್ಟವ್ನ ಸ್ಲೋ ಆದದಿತ್ತೆ. ಇತ್ತೆ ಸ್ಟವ್ ಆಫ್ ಮಲ್ಪೆ. ಇತ್ತೆ ಒಂಜಿ ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮಲ್ಪೆ. ಇತ್ತೆ ಕೈನ ಶೂ ಕುಡ್ದೆಕ್ಕದು. ನಮಕ್ ಆ ಸೈಜ್ ಬೋಡು ಆ ಸೈಜ್ ಉಂಡೆ ಮಲ್ಪುಗ. ಚೂರು ಲೈಟ್ ಬೆಚ್ಚೊಪ್ಪುನಾಗನೆ ಮನ್ಪೊಡು. ಬೆಚ್ಚಾಂಡ ಕೈಗೆ ಚೂರು ನೀರು ಮುಟ್ಟ ಒಂದು ಉಂಡೆ ಮಲ್ಪಲೆ. ಚೂರು ಬೆಚ್ಚ ಒಂದುಂಡು ಕೈ ಬೆಚ್ಚಾಂಡ ಚೂರು ನೀರು ಪಾಡೊಂದು ಕೈನೊಂಚೂರು ಚಂಡಿ ಮಂತೊಂದು ತುಲೆ ಒಂಜಿ ಕಪ್ ರವಾಟ್ 15 ಉಂಡೆ ಆತಂಡ ತುಕ ಒಂಜಿ ಉಂಡೆ ದೆತ್ತದ ಕಟ್ ಮಂತ್ ತುಕ ಎಂಚ ಬೇಯ್ದನಂದು ಸೂಪರ್ ಬೇಯ್ದನೆ ಇಕ್ಕಲು ಇಲ್ಲಡೋರ ಟ್ರೈ ಮನ್ಪುಲೆ ಎಂಚಾತಂಡಂದು